ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಈ ಸಮಯಡುನಿಕ್ಲೆಗ್ ನಿರಾಕಾರಿ ಮತ ತಿಕ್ಕೊಂದುಂಡು. ಗೀತಾಶಾಸ್ತ್ರ ನಿರಾಕಾರಿ ಬಾಬನ ಮತದ ಶಾಸ್ತ್ರವಾದುಂಡು. ಸಾಕಾರಿ ಬಾಬನ ಮತತ್ ಪನ್ಪುನ ಈ ಪಾತೆರನು ಸಿದ್ಧ ಮಲ್ಪುಲೆ. ಪ್ರಶ್ನೆ: ವಾ ಒಂಜಿ ಗುಹ್ಯವಾಯಿನ ಪಾತೆರನು ಮಸ್ತ್ ಯುಕ್ತಿರ್ದು ಫಸ್ಟ್ ಕ್ಲಾಸ್ ಜೋಕುಲೆ ತೆರಿಪಯರೆ ಸಾಧ್ಯ? ಉತ್ತರ: ಈ ಬ್ರಹ್ಮನೇ ಶ್ರೀಕೃಷ್ಣ ಪೇರು ಬ್ರಹ್ಮಗ್ ಪ್ರಜಾಪಿತ ಬಂದು ಪನ್ಪೇರು. ಅಂಡ ಶ್ರೀಕೃಷ್ಣೇ ಬಂದತ್ತು ನಿರಾಕಾರ ಭಗವಂತನೇ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ ರಚನೆ ಮಲ್ಪೇರು. ಶ್ರೀಕೃಷ್ಣೆ ಎಲ್ಯ ಬಾಲೆ ಆದುಲ್ಲೆ ಗೀತೆದ ಭಗವಂತೆ ನಿರಾಕಾರ ಪರಮಾತ್ಮ ಆದುಲ್ಲೆರು. ಕೃಷ್ಣನ ಆತ್ಮ ಪುರುಷಾರ್ಥನು ಮಲ್ತದು ಈ ಪ್ರಾಳಬ್ಧನು ದೆತನುಂಡು. ಇಂದು ಮಸ್ತ್ ಗುಹ್ಯವಾಯಿನ ಪಾತೆರಾದುಂಡು. ಇನ್ನೇನು ಫಸ್ಟ್ ಕ್ಲಾಸ್ ಜೋಕುಲೆ ತೆರಿಪೇರೆ ಸಾಧ್ಯ ಇರುವ ಯೋಜನೆದ ಜೋರಿರ್ದು ಈ ಪಾತೆರನು ಸಿದ್ಧ ಮಲ್ಪನಾಗ ಸೇವೆಡು ಸಫಲತೆಯಾಪುಂಡು. ಗೀತೆ ಏರು ಬತ್ತೇರು ಇನಿ ಎನ್ನ ಮನಸ್ಸುದ ಬಾಕಿಲಿಗು. ಓಂ ಶಾಂತಿ. ಜೋಕುಲು ಕೇಂಡರ್ ಈ ಕಣ್ಣರ್ದು ತೆರಿಪಯರೆ ಸಾಧ್ಯಜ್ಜಿ. ಏರೆನು ಭಗವಂತನು ಈ ಕಣ್ಣು ಶ್ರೀಕೃಷ್ಣನು ತೆರಿಯೋನುಂಡು. ಬಾಕಿ ಭಗವಂತನು ತೆರಿಯುಂಡ್ರೆ ಸಾಧ್ಯಜ್ಜಿ. ಆತ್ಮನೇ ಪರಮಾತ್ಮನು ತೆರಿಯುಂಡು. ನಮಕ್ ಪರಮಪಿತ ಪರಮಾತ್ಮ ನಿರಾಕಾರ ಆದುಲ್ಲೆರು ಬಂದು ಆತ್ಮಗೂ ತೆರಿದುಂಡು. ನಿರಾಕಾರ ಆಯ್ನ ಕಾರಣ ಈ ಕಣ್ಣರ್ದು ತೂವಂದಿನ ಕಾರಣ ಆತು ನೆನಪುಪ್ಪುಜಿ. ಗೀತೆದ ಶಾಸ್ತ್ರನೇ ನಿರಾಕರಣ ಮತ ಆದುಂಡು. ಸಾಕಾರಿ ಮತ ಅಂತೂ ಅತ್ತು. ಗೀತೆ ಧರ್ಮಶಾಸ್ತ್ರವಾದುಂಡತೆ. ಇಸ್ಲಾಮಿಲು ಇಂಚಿನಕ್ಲೆಡ್ದುಲ ಸಹ ಧರ್ಮಶಾಸ್ತ್ರ ಉಂಡು. ಇಬ್ರಾಹಿಂ ಉಚ್ಚಾರಣೆ ಮಲ್ಪೇರು. ಬುದ್ಧೆಲ ಉಚ್ಚಾರಣೆ ಮಲ್ತೆ. ಕ್ರೈಸ್ತೆಲ ಉಚ್ಚಾರಣೆ ಮಲ್ತೆ. ಅಕಲ್ನವು ಚಿತ್ರ ಉಂಡು. ಗೀತೆ ಸರ್ವಶಾಸ್ತ್ರಮೈ ಶಿರೋಮಣಿ ಆದುಂಡು. ಐಗೋಸ್ಕರ ಶ್ರೀಕೃಷ್ಣನ ಚಿತ್ರನು ತೊಜ್ಪದೇರು. ಅಂಡ ಇಂದು ಮಾತಲ ತಪ್ಪಾದುಂಡು ಬಾಬನೆ ತೆರಿಪವೇರು. ಗೀತಿನ ಯಾನೇ ಉಚ್ಚಾರಣೆ ಮಲ್ತದೆ ಯಾನೇ ರಾಜಯೋಗವನ್ನು ಕಲ್ಪದು ಸ್ವರ್ಗನು ಸ್ಥಾಪನೆ ಮಲ್ತದೆ. ಯಾನು ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೆ. ಯಾನು ನಿಕುಲು ಸರ್ವ ಆತ್ಮದ ಅಪ್ಪ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೆ. ಎಂಕ್ ವೃಕ್ಷಪತಿ ಬಂದು ಪನ್ಪೇರು. ಅಂಡ ಶ್ರೀಕೃಷ್ಣಗ್ ಪನ್ಪುಜಿರು. ಪರಮಪಿತ ಪರಮಾತ್ಮನೇ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಚೈತನ್ಯವಾದುಲ್ಲೆರು. ಕೃಷ್ಣಗ್ ರಚಯಿತ ಬಂದು ಪನ್ಪುಜಿರು. ಅಕುಲು ಕೇವಲ ದೈವಿ ಗುಣ ಇತ್ತಿನಂಚಿನ ಮನುಷ್ಯ ಆದುಲ್ಲೆರು. ಕೃಷ್ಣಗ್ ಭಗವಂತೆ ಬಂದು ಪನ್ಪುನೆರ್ದವರ ಮನುಷ್ಯರು ತಬ್ಬಿಬ್ಬಾಪೇರು. ಭಗವಂತೆ ಒರಿಯಾದುಲ್ಲೆರು. ಕೃಷ್ಣಗ್ ಮಾತೆನಲ ಪರಮಪಿತನೆಂದು ಪನ್ಪುಜೇರು. ಯಾನ 5,000 ವರ್ಷದ ಐದು ಬೊಕ್ಕ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆ ಬಂದು ಬಾಬನೇ ಪನ್ಪೇರು. ಯಾನ ಇಡೀ ಸೃಷ್ಟಿದ ಅಪ್ಪಾದುಲ್ಲೆ. ಏನನು ಭಗವಂತೆ ಬಂದು ಪನ್ಪೇರು. ಕೃಷ್ಣನ ಪುದರ್ನು ಕೊರ್ಪುನೆರ್ದವರ ಪರಂಪಿತ ಪರಮಾತ್ಮನು ತೆರಿಯುವಂತೆ ಸಾಧ್ಯ ಆಪುಜಿ. ಇಂದುಯೇ ಮಲ್ಲ ತಪ್ಪಾದುಂಡು. ಗೀತೆದ ಮುಖಾಂತರ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಯಾನೇ ಸ್ಥಾಪನೆ ಮಲ್ತದೆ. ಎಂಕ್ ಶಿವ ಅಂಚನೆ ರುದ್ರ ಭಗವಂತೆ ಬಂದು ಪನ್ಪೇರು. ಬೇತೆ ಏರೆಗ್ಲ ಸೂಕ್ಷ್ಮ ದೇವತೆ ಅಂಚನೆ ಭಗವಂತೆ ಬಂದು ಪನ್ಪುಜೇರು. ಲಕ್ಷ್ಮೀ ನಾರಾಯಣ ಇಂಚಿನಕ್ಲೆಗ್ ಪರಮಪಿತ ಬಂದು ಪನ್ಪುಜೇರು. ಅತ್ತಂಡ ಪರಮಾತ್ಮ ಬಂದು ಪನ್ಪುಜೇರು. ಪರಮಾತ್ಮೆ ಒರಿಯೇ ಬಂದು ಪನ್ಪೇರು. ಭಗವಂತನೇ ಬತ್ತದ ರಾಜಯೋಗವನ್ನು ಕಲ್ಪದ ಕೊರನುಲ್ಲೇರು. ಪನ್ಪುನಿ ಭಗವಾನ್ ವಾಚವಾದುಂಡು. ಕಲ್ಪದ ಸುರುಕು ಯಾನ ನಿಕುಲು ಜೋಕುಲಿಗ್ ಪಂದಿತ್ತೆ ಬಂದು ಬಾಬಾ ಪನ್ಪೇರು. ಕೃಷ್ಣ ಏಪಲ ಜೋಕುಲೆ ಜೋಕುಲೆ ಎಂದು ಪನ್ಪುಜೆ. ಪರಮಪಿತ ಪರಮಾತ್ಮನೇ ಜೋಕುಲೆ ಬಂದು ಪನ್ಪೇರು. ಕಲ್ಪದ ಸುರುಕು ಯಾನ ನಿಕುಲು ಜೋಕುಲಿಗ್ ದೇಹಿ ಅಭಿಮಾನಿಯಾಲ್ದು ಯಾನ್ ನಿರಾಕಾರನು ತಮ್ಮ ಅಪ್ಪ ಭಗವಂತೆ ಬಂದು ತೆರಿದು ನೆನಪು ಮಲ್ಪಲೆ ಬಂದು ನಿಕುಲು ಜೋಕುಲಿಗೆ ತೆರಿಪಿದೆ. ಸಾಕಾರಿ ಬಾಬಾ ಪ್ರಜಾಪಿತ ಬ್ರಹ್ಮ ಆಯ್ರು. ದಯಪಂಡ ಬ್ರಹ್ಮನ ಮುಖಾಂತರನೇ ಭಗವಂತೆ
ಬ್ರಾಹ್ಮಣ ಬ್ರಾಹ್ಮಣಿಯರನ್ನು ರಚನೆ ಮಲ್ಪೇರು. ಶ್ರೀಕೃಷ್ಣಗ ಪ್ರಜಾಪಿತ ಬಂದು ಪನ್ಪುಜೇರು. ಯಾನು ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಬ್ರಾಹ್ಮಣಿಯರನ್ನು ರಚನೆ ಮಲ್ಪೆ ಬಂದು ಬಾಬಾ ಪನ್ಪೇರು. ಕೃಷ್ಣಗೆ ಈ ರೀತಿ ಬಂದ್ರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮ ಮಲ್ಲಾದುಲ್ಲೇರು, ಕೃಷ್ಣೆ ಎಲ್ಯಾದುಲ್ಲೆ, ಬ್ರಹ್ಮನೇ ಕೃಷ್ಣ ಆಪೆ. ಇಂದು ಏತೊಂಜಿ ಗುಹ್ಯವಾಯಿನ ಪಾತೆರಾದುಂಡು. ಇಂದೇನು ತೆರಿಪವನೆಟ್ಟು ಮಸ್ತ್ ಯುಕ್ತಿ ಬೋಡಾಪುಂಡು. ಫಸ್ಟ್ ಕ್ಲಾಸ್ ಆದು ಜೋಕುಲೆ ತೆರಿಪದು ಕೊರಲಿ ಮಸ್ತ್ ಎಡ್ಡೆ ಜೋಕುಲಾನಾಗ ಗೀತೆದ ಭಗವಂತೆ ಪರಂಪಿತಾದುಲ್ಲಿருந்து ಸಿದ್ಧ ಮಲ್ತು ತೆರಿಪವಲಿ ಬಂದು ಬಾಬಾ ಪನ್ಪೇರು. ಏರು ಗೀತೆಯನ್ನು ರಚನೆ ಮಲ್ಪೇರು ಅಕುಲೇ ಜೋಕುಲಿಗೆ ರಾಜಯೋಗನು ಕಲ್ಪವೇರು. ಬೊಕ್ಕ ಸ್ವರ್ಗನು ರಚನೆ ಅಲ್ಪೇರು. ಅವಶ್ಯವಾದ ಸರ್ವಶ್ರೇಷ್ಠವಾದ ಬಾಬನೇ ರಾಜಯೋಗವನ್ನು ತೆರಿಪದೇರು. ಶ್ರೀಕೃಷ್ಣನೇ ಪ್ರಾಳಬ್ಧನು ಪಡೆಯುನೇರು. ಪ್ರಾಳಬ್ಧನು ಕೊಡುಪುನಂಚಿನಾರು ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಕೃಷ್ಣೆ ಆರ್ನ ಬಾಲೆ ಆದುಲ್ಲೇರು. ಕೃಷ್ಣನ ಆತ್ಮನೆ ಪುರುಷಾರ್ಥನು ಮಲ್ತದು ಪ್ರಾಳಬ್ಧನು ಪಡೆಯುಂಡು. ಪುರುಷಾರ್ಥನು ಮಲ್ಪುನಂಚಿನಾಕಲಿನ ದೆತ್ತದು ಪಾಡ್ದು ಪುರುಷಾರ್ಥನು ಮಲ್ತದು ಪ್ರಾಳಬ್ಧನು ಪಡೆಪುನಂಚಿನಾಕಲ್ನ ಪುದರ್ನು ಪಾಡ್ದು ಗೀತೆಯನ್ನು ಖಂಡನೆ ಮಲ್ತದೇರು. ಒಂಜಿ ಗೀತೆನ ಅಸತ್ಯ ಮಲ್ಪನೆದವರ ಮಾತಾ ಅಸತ್ಯವಾದುಂಡು. ಸುಳ್ಳುದ ಮಾಯೆ ಸುಳ್ಳುದ ಶರೀರ ಬಂದು ಅಪಗ ಪನ್ಪೇರು. ಸೇವೆನ ವೃದ್ಧಿ ಮಲ್ಪೆರೆಗೋಸ್ಕರ ಜೋಕುಲ್ನ ಇರುವ ಯೋಜನೆಯನ್ನು ಜೋರನ್ನು ಕೊರಡಾಪನು. ಜೋರನು ಕೊರಡಾಪನು. ಗೀತೆನು ಏರು ಉಚ್ಚಾರಣೆ ಮಲ್ತೇರು. ಗೀತೆದ ಮುಖಾಂತರ ವಾ ಧರ್ಮವನ್ನು ಏರು ಸ್ಥಾಪನೆ ಮಲ್ತೇರು. ಈ ಪಾತೆರದು ನಿಗುಲು ಮಸ್ತ್ ಎಡ್ಡ ವಿಜಯಶಾಲಿ ಅದುಪ್ಪು. ಪರಂಪಿತ ಪರಮಾತ್ಮನ ಮುಖಾಂತರ ಸ್ವರ್ಗದ ಮಾಲೀಕ ಆದುಪ್ಪರು. ಶ್ರೀಕೃಷ್ಣನ ಮುಖಾಂತರ ಆಪುಜರು. ಐನೆರ್ದವರ ಈ ಪಾತ್ರದ ಮೆತ್ತು ಪರಿಶ್ರಮ ಮಾಡ್ಕೊಡು. ಮಾತಾ ಶಾಸ್ತ್ರಗಳು ಗೀತೆದ ಜೋಕುಲಾದುಂಡು. ಐನೆರ್ದವರ ಜೋಕುಲಿರ್ತೀನಿ ಆಸ್ತಿ ದಿಕ್ಕುಜಿ. ಆಸ್ತಿನ ಅವಶ್ಯವಾದ ಬಾಬನೆ ಕೊರಪೇರು. ಚಿಕ್ಕಪ್ಪ ಚಿಕ್ಕಮ್ಮ ಮಾಮ ಗುರು ಇಂಚಿನಾಕ್ಲಿರ್ದು ಈ ಆಸ್ತಿ ತಿಕ್ಕುಜಿ. ಬೇಹದ್ದದ ಅಪ್ಪರ್ದೆ ಬೇಹದ್ದದ ಆಸ್ತಿ ತಿಕ್ಕುಂಡು. ಈ ಬರವಣಿಗೆಯನ್ನು ಸ್ಪಷ್ಟವಾದ ಅದನ್ನು ಸ್ವಚ್ಛವಾದ ಬರೆನಾಗ ಗೀತೆದ ಖಂಡನೆಯ ಬಂದು ಮಾತೆಲ್ಲ ಸಹ ತೆರೆಯುನೇರು. ಗೀತೆಯನ್ನು ಖಂಡನೆ ಮಲ್ಪುನಿರ್ದವರ ಭಾರತ ಕಂಗಾಲಾದುಂಡು. ಕವಡೆದ ಸಮಾನವಾದುಂಡು. ಈ ರೀತಿದ ಬರವಣಿಗೆಯನ್ನು ಬರೆಯಲೆ ಭಾರತನು ಸ್ವರ್ಗವಾದ ಮಲ್ಪುನಾರು ಏರಾದುಲ್ಲೇರು. ಸ್ವರ್ಗ ಓಲುಂಡು. ಕಲಿಯುಗದ ಬೊಕ್ಕ ಸತ್ಯಯುಗ ಬರ್ಪುಂಡು. ಐನೆರ್ದವರ ಐತ ಸ್ಥಾಪನೆ ಅವಶ್ಯವಾದ ಸಂಗಮೆಗೊಟ್ಟೆಯಾಪನು. ಶಿವ ಭಗವಾನ್ ವಾಚ ಯಾನು ಕಲ್ಪ ಕಲ್ಪ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆ. ಈ ರೀತಿ ಸಿದ್ಧ ಮಲ್ಪನಾಗ ಶಿವ ಪರಮಾತ್ಮನೆ ಮಾತಾ ದುಃಖರ್ದು ದೂರ ಮಲ್ಪೇರು. ಶ್ರೀಕೃಷ್ಣ ಎತ್ತು ಬಂದು ಮಾತೆಲ್ಲ ತೆರಿವೇರು. ಗೀತೆದ ಭಗವಂತನ ಏರು ತೆರೆಯುನೇರೋ ಅಕುಲೆ ಬತ್ತದು ಪೂನು ಪಾಡುವೆರು. ಮಾತೆಲ್ಲ ಪಾಡುಜೇರು. ಏರು ತೆರೆಯುನೇರು ಅಕುಲೆ ಪೂನು ಪಾಡ್ದು ಬಲಿಹಾರಿ ಆಪೇರು. ಬಾಬಾಗ ಏರಾಂಡಲ ಪೂನು ಕೊರಿಯರ್ಡ ಅಕ್ಲಿನ ಮುಳ್ಳು ಎನ್ನ ಮಿತ್ತು ಬಲಿಹಾರಿ ಆನಗ ಯಾನ ಅಕ್ಲಿನ ಪೂವಾದು ಮಲ್ಪೆ. ಬಬುಲ್ನಾಥ ಬಂದು ಎನ್ನ ಪುದರಾದುಂಡು. ಕಠಿಣವಾದ ನಕ್ಲಿನ ಪೂವಾದು ಮಲ್ಪೆ ಬಂದು ಎಂಕು ಪನ್ಪೇರು. ಶ್ರೀಕೃಷ್ಣ ಅಂತೂ ಸ್ವಯಂ ಪೂವಾದುಲ್ಲೇರು. ಅವು ಭಗವಂತನ ತೋಟಾದುಂಡು. ಇಂದು ಭೂತದ ಕಾಡಾದುಂಡು. ಇನ್ನೇನು ಕುಡ ದೇವತಾ ತೋಟವಾದು ಬಾಬನೇ ಮಲ್ಪೇರು. ನಿಕುಲೆ ಹೊಸ ಪ್ರಪಂಚದ ಮಾಲೀಕಾಪರ್. ಲಕ್ಷ್ಮೀನಾರಾಯಣರಿಗೆ ದೇವತಾ ವಂಶದಕಲು ಬಂದು ಪನ್ಪೇರು. ಬ್ರಾಹ್ಮಣ ಕುಲತಗಳಿಗೂ ವಂಶಾವಳಿ ಬಂದು ಪನ್ಪುಜೇರು. ಇಂದು ಬ್ರಾಹ್ಮಣ ಕುಲವಾದುಂಡು. ಪರಂಪಿತ ಪರಮಾತ್ಮನೇ ಪ್ರಜೆಗಳಿನ ರಚನೆ ಮಲ್ಪೇರು. ಐನೇರ್ದವರ ಬೇರೆನ್ನು ಪ್ರಜಾಪಿತ ಬಂದು ಪನ್ಪೇರು. ಶಿವಪಾಪಗು ಅಂಚನೆ ಶ್ರೀಕೃಷ್ಣಗ ಪ್ರಜಾಪಿತ ಬಂದು ಪನ್ಪುಜೇರು. 14,000 ನೂತ ಎನ್ಮ ರಾಣಿಯರುಳ್ಳೇರು ಬಂದು ಕೃಷ್ಣನ ಮಿತ್ತು ಕಳಂಕೊನು ಬಾರ್ದೇರು. ಮುಲ್ಪ ಪ್ರಜಾಪಿತ ಬ್ರಹ್ಮನೇ ಈತು ಮಾತ ಜೋಕುಲೆಗೆ ಜನ್ಮನು ಕೊಡ್ತೇರು. ಜ್ಞಾನ ಸಾಗರಣೆ ಒರಿ ಬಾಪಾದುಲ್ಲೇರು. ಪಾಪದ ಶಿಕ್ಷೆನ ಧರ್ಮರಾಜನೇ ಕೊರ್ಪೇರು. ರಾಷ್ಟ್ರಪತಿಗಳ ಸಹ ಮಸ್ತು ಮಲ್ಲ ನ್ಯಾಯಾಧೀಶರು ಪ್ರತಿಜ್ಞೆಯನ್ನು ಮಲ್ಪೇರು. ರಾಜರ್ದು ಏಪಲ ಸಹ ಪ್ರತಿಜ್ಞೆಯನ್ನು ಮಲ್ಪವಜೇರು. ದೇವಂಡ ಅಕ್ಲಿನ ಭಗವಂತನೇ ರಾಜರಾದು ಮಲ್ಪೇರು. ಅಕುಲು ಅಲ್ಪ ಕಾಲಗೋಸ್ಕರ ಉಳ್ಳೇರು. ಮುಲ್ಪ ಬಾಬನ 21 ಜನ್ಮಗೋಸ್ಕರ ರಾಜ್ಯ ಭಾಗ್ಯನೂ ಕೊರ್ಪೇರು. ಅಲ್ಪ ಪ್ರತಿಜ್ಞೆನು ದೇತೊನ್ನ ಪಾತೆರೆಜ್ಜಿ ಇಂದು ಮನುಷ್ಯ ಸೃಷ್ಟಿ ರೂಪಿ ಭಕ್ಷ್ಯವಾದುಂಡು.
ಒವ್ವೇ ಕಾಡಿದ ವೃಕ್ಷ ಪರಂಪಿತ ಪರಮಾತ್ಮಗ ವೃಕ್ಷ ಬಂದು ಪನ್ಪೇರು. ಕೃಷ್ಣ ಈ ವೃಕ್ಷದ ರಹಸ್ಯವನ್ನು ತೆರಿಪೇರೆ ಸಾಧ್ಯಚ್ಚಿ. ವೃಕ್ಷಪತಿಯೇ ತೆರಿಪೇರು. ನರದು ನಾರಾಯಣದು ಬಾಬನೆ ಮಲ್ಪೇರು ಕೃಷ್ಣ ಎತ್ತು. ಮುಖ್ಯವಾದ 4 ಧರ್ಮಶಾಸ್ತ್ರ ಉಂಟು. ಬಾಕಿ ಮಾತಲ್ಲ ದಂತಕಥೆ ಅದುಂಟು. ಸುರುಸುರುಕು ಧರ್ಮವು ಸ್ಥಾಪನೆ ಅಂಡು ಬೊಕ್ಕ ಏರ್ನ ಮುಖಾಂತರವಂಡು ಸ್ವರ್ಗುಡು ದೇವಿ ದೇವತ ಧರ್ಮ ಎತ್ತನು ಐನಿರ್ದವರ ಅವಶ್ಯದೈನು ಬಾಬನ ರಚನೆ ಮಾಡ್ತೀರು. ಬಾಬಾ ಪರತ್ತು ಪ್ರಪಂಚದ ಬಿಡುಗಡೆ ಮಲ್ಪೇರು. ದಯಪಂಡ ಮಸ್ತು ದುಕ್ಕೊಂಡು ಅಯ್ಯೋ ಅಯ್ಯೋ ಪನ್ಪೇರು. ಬಾಬಾರ್ದೇ ಸ್ವರ್ಗದ ಆಸ್ತಿನ ದೆತನೊಡಾಪನು ಅತ್ತಂಡ ಬಾಬರ್ದೆ ಸ್ವರ್ಗದ ಆಸ್ತಿನ ದೆತನೊಡು ಪಂದಿತ್ತಂಡ ಇತ್ತೇನೆ ದೆತನ್ಲೆ. ಸಾಧಾರಣವಾಯಿನಂಚಿನ ವ್ಯಕ್ತಿಲು ಆಸ್ತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಜೋಕುಲಿಗೆ ಸರ್ವ ಪ್ರಾಪ್ತಿನ ಕೊರ್ಪುನಂಚಿನಾರು ಬಾಬಾದುಲ್ಲೇರು. ಬೇಹದ್ದದ ಬಾಬನೇ ಸ್ವರ್ಗದ ಮಾಲೀಕಾದು ಮಲ್ಪೇರು. ಈ ರೀತಿ ಉತ್ಸಾಹ ಜಿಂಜವಡಾಪು. ಎಂಚ ಬೇಟೆಗಾರರು ಒವ್ವೇ ಬೇಟೆಯನ್ನು ಮಲ್ಪುನಗ ಸುರುಕು ಮಾತಾ ತಯಾರಿ ಮಲ್ತೊಂದು ಬೇಟೆ ಎದುರುಗೂ ಬಣ್ಣಗ ಕೇವಲ ಬೇಟೆಯಾಡುವರು. ಮುಲ್ಪ ಮಾತೇರದು ಬೇಟೆ ಮಲ್ಪಡಾಪನು. ಬೇಟೆನು ಮಾತೇರ್ನ ಎದುರು ಕನವಡು ಪಂದು ಬಾಬಾ ಪನ್ಪೇರು. ಮಾತೇರು ಮಸ್ತುಳ್ಳೇರು ಪುದರು ಒರಿಯನೇ ಪ್ರಸಿದ್ಧ ಆದುಪ್ಪು. ನಿಕುಲು ಶಕ್ತಿ ಸೇನೆ ಆದುಲ್ಲರು. ಶಕ್ತಿ ವಂಶಾವಳಿ ಪಂದು ಪನ್ಪುಜರು. ಶಕ್ತಿ ಸೇನೆ ಮುಖ್ಯವಾದುಂಡು. ಜಗದಂಬ, ಕಾಳಿ, ಸರಸ್ವತಿ, ಬಾಕಿ ಚಂಡಿಕಾ ಇಂಚಿನಕ್ಲ ಉಲ್ಟಾ ಬುಧರ್ನು ಮಸ್ತು ದಿತ್ತೇರು. ಐನಿರ್ದವರ ನಿಕುಲು ಜೋಕುಳು ಈ ಪಾತ್ರದ ಬಗ್ಗೆ ಸ್ವಚ್ಛವಾದ ತೀರ್ಪೋರು. ಸರ್ವಶ್ರೇಷ್ಠಾಪುನಂಚಿನಾರು ಭಗವಂತೆ ಐದು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಮಗಲು ಸರಸ್ವತಿ ಆದುಲ್ಲೇರು. ಅರೆಗೆ ಜ್ಞಾನ ದೇವತೆ ಬಂದು ಪನ್ಪೇರು. ಐನಿರ್ದವರ ಆರ್ನ ಜೋಕುಳಿಗಳ ಸಹ ಜ್ಞಾನದೇವಿಯರು ಬಂದು ಪನ್ಪೇರು. ಅಂತಿಮಡು ನಿಖಿಲ್ನವೇ ವಿಜಯ ಆಪುಂಡು. ಕೆಲವರು ಗೀತೆ ಬೊಕ್ಕ ವೇದಗಳಿಗೆ ಮಸ್ತ್ ಗೌರವವನ್ನು ಕೊರ್ಪೇರು. ಐನಿರ್ದವರ ಗೀತೆದ ಪ್ರಚಾರ ಜಾಸ್ತಿ ಆಪುಂಡು. ಯಾನು ಸಂಗಮೆ ಕೊಟ್ಟು ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಕೃಷ್ಣನ ಚಿತ್ರಲ ಸತ್ಯಗೊಡುತ್ತಂಡ 584 ಜನ್ಮಡು ರೂಪ ಬದಲಾಪುಂಡು. ಏಪ ಪರಂಪಿತ ಪರಮಾತ್ಮನೆ ಬತ್ತದ ಆತ್ಮದ ಜ್ಞಾನವನ್ನು ತೆರಿಪೇರೋ ಅಪಗ ಜ್ಞಾನಿತು ಆತ್ಮ ಪಂಡು ಪನ್ಪೇರು. ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರ ಆದುಲ್ಲೇರು. ಆರ್ನ ಮುಖಾಂತರ ನಿಕುಲು ಜ್ಞಾನಿತು ಆತ್ಮ ಆದುಲ್ಲರು. ಬಾಕಿ ಮಾತೆರ್ಲ ಭಕ್ತಾತ್ಮರಾದುಲ್ಲೇರು. ಎಂಕ್ ಜ್ಞಾನಿತು ಆತ್ಮಲು ಪ್ರಿಯೇ ಪಂದು ಬಾಬಾ ಪನ್ಪೇರು. ಗೀತೆದ ಬಗ್ಗೆ ಇಡೀ ಮಹಿಮೆ ಉಂಡು. ಧ್ಯಾನಿರ್ದುಲ ಜ್ಞಾನಿಲು ಶ್ರೇಷ್ಠ ಆದುಲ್ಲೇರು. ಧ್ಯಾನಿಲು ಟ್ರಾನ್ಸ್ಡ್ ಪೋಪೇರು. ಮುಲ್ಪ ಬಾಬಾ ನ ಜೊತೆ ನೆನಪನು ಮಲ್ಪೇರು. ಧ್ಯಾನಡು ಪೋಪುನಿರ್ದವರ ಒವ್ವೇ ಲಾಭ ಹೆಚ್ಚಿ. ಯಾನೇ ರಾಜಯೋಗನು ಕಲ್ಪೊಂದುಲ್ಲೆ ಬಂದು ಬಾಬಾ ಪನ್ಪೇರು. ಕೃಷ್ಣಗಳ ಈ ಪ್ರಾರಬ್ಧನು ಯಾನೆ ಕೊಡ್ತೆ ಅವಶ್ಯವಾದ ಪಿರೋದ ಜನ್ಮಡು ಪುರುಷಾರ್ಥನು ಮಲ್ತೇರು. ಇಡೀ ಸೂರ್ಯವಂಶಿ ರಾಜಧಾನಿ ಎನ್ನ ಮುಖಾಂತರ ಪ್ರಾರಬ್ಧನು ಪಡೆಯುಂಡು. ದಿಲ್ವಾಡ ಮಂದಿರದ ವ್ಯತ್ಯಾಸನು ಬರೆನಗ ಓದು ನೇರ್ದವರ ಮನುಷ್ಯರು ತಕ್ಷಣ ತೆರೆಯುನೇರು. ಬೇಹದ್ದದ ಬಾಬನ ಜ್ಞಾನದ ಸಾಗರ ಆದುಲ್ಲೇರು. ಮಸ್ತು ಮಧುರವಾದುಲ್ಲೇರು. ನಮಕ್ ರಾಜಯೋಗವನ್ನು ಕಲ್ಪೊಂದುಲ್ಲೇರು. ಪನ್ಪುನೇನು ಪಾರ್ಮುಡು ಜಿಂಜಾವಡು. ಆ ಸದ್ಗುರುನು ಬುಡ್ಡಿಯರ್ಡ ಅಜ್ಞಾನದ ಅಂಧಕಾರ ಉಂಡು. ಈ ರೀತಿ ಬಾಬನ ಮಹಿಮೆ ಮಲ್ಪುನಿರ್ದವರ ಬುದ್ಧಿಡು ಪ್ರೀತಿ ಬರ್ಪುನು. ಬಾಬಾ ಸಮ್ಮುಖಡು ಬತ್ತದು ಜನ್ಮನು ಕೊರ್ನಗ ಪ್ರೀತಿ ಬರ್ಪುನು. ನಿಖಿಲಿಗೆ ಜನ್ಮನು ಕೊರ್ಪುನ ಕಾರಣ ಪ್ರೀತಿ ಉಂಡು. ಬಾಬಾ ಪನ್ಪುನಿರ್ದವರ ಸ್ವರ್ಗದ ನೆನಪು ಬರ್ಪುನು. ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಇಂಕ್ಲು ಅರೆದು ಆಸ್ತಿನ ದೆತನುವ ವಿಶ್ವಾಸನು ದೀವನ್ಲೆ ಅತ್ತಂಡ ದೀವನದೆಪ್ಪುಲೆ ಬೇಹದ್ದದ ಬಾಬಾ ಮಾತೆರೆಗಳ ಅಪ್ಪಾದುಲ್ಲೇರು. ಅರೆದು ಅವಶ್ಯವಾದ ಸ್ವರ್ಗದ ಆಸ್ತಿ ದಿಕ್ಕುನು. ಕೃಷ್ಣರ್ದ ಆಸ್ತಿ ದಿಕ್ಕುಜಿ. ಬಾಬನೇ ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೇರು. ಆಯ್ನಿರ್ದವರ ಅವಶ್ಯವಾದ ಹೊಸ ಪ್ರಪಂಚದ ಆಸ್ತಿನ ಕೊರ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು. ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೂ ಆತ್ಮೀಯ ಬಾಬನ ನಮಸ್ತೆ.
ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾದ ಸಾರ ಒಂಜಿ ಬಾಬಾಗ ಪ್ರಿಯರೇ ಬುದ್ಧಿಡು ಜ್ಞಾನನು ಧಾರಣೆ ಮಲ್ತೊಂದು ಜ್ಞಾನಿತು ಆತ್ಮಾವುಡು ಬಾಬನ ಜೊತೆ ಯೋಗನು ಜೋಡಿಸೋಡಾಪನು. ಧ್ಯಾನದ ಆಸ್ತಿನ ದೀವನ್ರೆ ಬಲ್ಲಿ ಅತ್ತಂಡ ಧ್ಯಾನದ ಆಸೆನು ದೀವನ್ರೆ ಬಲ್ಲಿ ರಡ್ಡ್ ಮಾತೇರನು ದುಂಬುದೀದು ಅಕಲ್ನ ಪುದರ್ನು ಪ್ರಸಿದ್ಧ ಮಲ್ಪೊಡಾಪನು. ಧೈರ್ಯಡು ಗೀತೆದ ಭಗವಂತನ ಸಿದ್ಧ ಮಲ್ಪೊಡಾಪನು. ಇರುವ ಯೋಜನೆದ ಜೋರಿರ್ದು ಸೇವೆಯದ ವೃದ್ಧಿನು ಮಲ್ಪೊಡಾಪನು. ವರದಾನ ಶ್ರೇಷ್ಠ ಜೀವನದ ಸ್ಮೃತಿತ ಮುಖಾಂತರ ವಿಶಾಲ ಸ್ಟೇಜಿದ ಮಿತ್ತು ಪಾತ್ರ ಅಭಿನಯ ಮಲ್ಪುನಂಚಿನ ಹೀರೋ ಪಾತ್ರಧಾರಿ ಭವ. ಬ್ರಹ್ಮ ಬಾಬಾ ನಿಕುಲು ಜೋಕ್ಲೆಗ್ ದಿವ್ಯ ಜನ್ಮ ಕೊರೊಂದು ಪವಿತ್ರ ಭವ ಯೋಗಿ ಭವದ ವರದಾನ ಕೊಡ್ತೇರು. ಜನ್ಮ ಪಡೆಯಲೆಕನೆ ಮಲ್ಲ ಅಪ್ಪೆನ ರೂಪಡು ಪವಿತ್ರತೆದ ಪ್ರೀತಿ ಇರಿದು ಪಾಲನೆ ಮಲ್ಪೇರು. ಸದಾ ಖುಷಿತ ಉಯ್ಯಾಲೆಡು ತುಂಕೊಂದುಪ್ಪೇರು. ಸರ್ವ ಗುಣಮೂರ್ತಿ ಜ್ಞಾನಮೂರ್ತಿ ಸುಖ ಶಾಂತಿ ಸ್ವರೂಪಾಯರೇ ಪ್ರತಿದಿನ ಜೋಗುಲ ಪನೋಡು. ಈ ರೀತಿ ಬಾಬಾ ಅತ್ತಂಡ ಅಪ್ಪೆನ ಶ್ರೇಷ್ಠ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲೇರು. ಈ ಜೀವನದ ಮಹತ್ವವನ್ನು ಸ್ಮೃತಿಟಿದಿ ಒಂದು ವಿಶ್ವದ ವಿಶಾಲ ಸ್ಟೇಜಿದ ಮಿತ್ತು ವಿಶೇಷ ಪಾತ್ರ ಹೀರೋ ಪಾತ್ರ ಅಭಿನಯ ಮಲ್ಪಲೆ. ಸ್ಲೋಗನ್ ಬಿಂದು ಶಬ್ದದ ಮಹತ್ವಕ್ಕೇನು ತೆರೆಯೊಂದು ಬಿಂದು ಅಲೆ ಬಿಂದು ಬಾಬನ್ ನೆನಪು ಮಲ್ಪನೆ ಯೋಗಿಯಾದುಂಡು. ಮಾತೇಶ್ವರಿನ ಅಮೂಲ್ಯವಾದ ಮಹಾವಾಕ್ಯಗಳು 15:57 ಸುರುಸುರುಕು ಇಂದೇನು ತಿರಿಯು ನೋಡು ಅವಶ್ಯಕತೆ ಉಂಡು. ದಯಪಂಡ ನಮ್ಮ ಸತ್ಯವೈನ ಲಕ್ಷ್ಯದಾದುಂಡು. ಐನು ಸಹ ಬುದ್ಧಿಡು ಎಡ್ಡೆ ಧಾರಣೆ ಮಲ್ಪೋಡು ಅಪಗನೆ ಸಂಪೂರ್ಣವಾದ ಈ ಲಕ್ಷ್ಯಡು ಸ್ಥಿತಿಯಾರೆ ಸಾಧ್ಯಾಪನು. ನಮ್ಮ ಸತ್ಯವೈನ ಲಕ್ಷ್ಯವಾದುಂಡು ಯಾನ ಆತ್ಮ ಈ ಪರಂಪಿತನ ಸಂತಾನ ಆದುಲ್ಲ ಸತ್ಯವಾದ ಕರ್ಮಾತೀತ ಆದುಲ್ಲೆ. ಐದು ನಿಕುಲೆ ಮರಪು ನಿರ್ದವರ ಕರ್ಮ ಬಂಧ ನೋಡ್ದು ಬತ್ತು ಬಿಟ್ಟ ಇತ್ತೆ ಕೂಡ ಆ ನೆನಪು ಬರ್ಪು ನಿರ್ದವರ ಈ ಈಶ್ವರನ ಯೋಗದಪ್ಪು ನಿರ್ದವರ ಎಂಕುಲು ಮಲ್ಪುನಂಚಿನ ವಿಕರ್ಮನು ವಿನಾಶ ಮಲ್ತೊಂದುಲ್ಲ. ಐದವರ ನಮ್ಮ ಲಕ್ಷ್ಯವಾದುಂಡು ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಆದುಲ್ಲೆ. ಒರಿನಕುಲು ಮಾತೆರ್ಲ ಸಹ ಎಂಕುಲೆ ದೇವತೆಲಿಂದು ತಿರಿಯೊಂದು ಆ ಲಕ್ಷ್ಯಡು ಸ್ಥಿತ ಅದು ಬುರ್ಪೇರು ಪಂಡಿತ್ತಂಡ ಪರಮಾತ್ಮನ ಶಕ್ತಿ ತಿಕ್ಕು ಪನ್ಪನ ಜ್ಞಾನ ಬೇತೆ ಏರೆಡ್ದಲು ತಿಕ್ಕೆರೆ ಸಾಧ್ಯಚ್ಚಿ ಬೊಕ್ಕ ನಿಖಿಲ್ನ ವಿಕರ್ಮಲ ವಿನಾಶ ಪೂಜಿ ಇತ್ತೆ ಇಂದು ಅಂತೂ ನಮಕು ಸಂಪೂರ್ಣమైన ಜ್ಞಾನ ಉಂಡು. ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಕರ್ಮಾತೀತ ಆದುಲ್ಲೆ ಭವಿಷ್ಯಡು ಪೋದು ಜೀವನ್ಮುಕ್ತ ದೇವಿ ದೇವತಾ ಪದವಿನ ಪಡೆಪೆ. ಈ ಲಕ್ಷದೀಪ ನಿರ್ದವರ ಆ ಶಕ್ತಿ ತಿಕ್ಕಿದು ಬಿಡ್ಕೊಂಡು ಇತ್ತೆ ಮನುಷ್ಯರು ಎಂಚಿನೇನು ಇಷ್ಟ ಮಲ್ಪೇರು. ಅವು ಆದುಂಡು ನಮಕ್ ಸುಖ ಶಾಂತಿ ಪವಿತ್ರತೆ ಬೋಡು. ಅವು ಸಹ ಏಪ ಸಂಪೂರ್ಣ ಅದು ಯೋಗ ಉಪ್ಪುಂಡು ಅಪಗನೆ ಪ್ರಾಪ್ತಿಯಾಪನು. ಓರಿನಂಚೆ ದೇವತಾ ಪದವಿಯಂತೂ ತಮ್ಮ ಭವಿಷ್ಯದ ಪ್ರಾಲಬ್ಧವಾದುಂಡು. ತಮ್ಮ ಪುರುಷಾರ್ಥನೆ ಬೇತೆಯಾದುಂಡು ಬೊಕ್ಕ ತಮ್ಮ ಪ್ರಾಲಬ್ಧನೆ ಬೇತೆಯಾದುಂಡು. ಐದವರ ಈ ಲಕ್ಷಲ ಬೇತೆಯಾದುಂಡು. ನಿಕುಲು ಈ ಲಕ್ಷದುಪ್ಪರವಲ್ಲಿ ಯಾನು ಪವಿತ್ರ ಆತ್ಮ ಅಂತೂ ಅಂತ್ಯಡು ಪರಮಾತ್ಮ ಅಂತೂ ಬಿಡ್ಪೆ ಇಂಚತ್ತು ಅಂಡ ಎಂಕ್ಲು ಪರಮಾತ್ಮನ ಜೊತೆ ಯೋಗಂದಿದ್ದು ಪವಿತ್ರ ಆತ್ಮ ಆವಡಾಪನು. ಬಾಕಿ ಆತ್ಮದಾದ ಪರಮಾತ್ಮ ಪೂಜಿ ರಡ್ ಈ ಅವಿನಾಶಿ ಈಶ್ವರನ ಜ್ಞಾನಗೂ ಮಸ್ತ್ ಬುಧರ್ನು ದೀವಡಾಪನು. ಕೆಲವರು ಈ ಜ್ಞಾನನು ಅಮೃತ ಪಂದು ಪನ್ಪೇರು, ಕೆಲವರು ಜ್ಞಾನನು ಅಂಜನ ಪಂದು ಪನ್ಪೇರು, ಗುರುನಾನಕ ಪನ್ಪೇರು ಜ್ಞಾನ ಅಂಜನನು ಗುರು ಕೊರಿಯರು ಪಂದು, ಕೆಲವರು ಜ್ಞಾನನು ಬರ್ಸ ಪಂದು ಪನ್ಪೇರು. ದಯಪಂಡ ಈ ಜ್ಞಾನೋಡ್ದೆ ಇಡೀ ಸೃಷ್ಟಿ ಪಚ್ಚ ಅದು ಬುಡ್ಪುನು. ಏರು ಮಾತ ತಮೋ ಪ್ರಧಾನ ಮನುಷ್ಯರಾದುಲ್ಲೇರು ಅಕಲು ಸತೋಗುಣಿ ಮನುಷ್ಯರಾದು ಬಿಡ್ಪೇರು. ಬೊಕ್ಕ ಜ್ಞಾನ ಅಂಜನೊಡ್ದು ಅಂಧಕಾರ ಮಾತಲ ನಶಿಸುದು ಪಂಡ ಸಮಾಪ್ತಿಯಾದ ಪೋಪುನು. ಇಂದುವೇ ಜ್ಞಾನನು ಕೂಡ ಅಮೃತ ಪಂದು ಪನ್ಪೇರು. ಆಯ್ದು ಮನುಷ್ಯರು ಐನು ವಿಕಾರದ ಅಗ್ನಿಡು ಪೊತ್ತೊಂದುಲ್ಲೇರು. ಐದು ಶೀತಲಾದು ಬಿಡ್ಪೇರು. ತೂಲೆ ಗೀತೆಡು ಪರಮಾತ್ಮೆ ಸ್ಪಷ್ಟವಾದ ಪನ್ಪೇರು. ಕಾಮೇಶು ಕ್ರೋಧೇಶು
ಐಟ್ಲ ಮುಖ್ಯವಾಯಿನವು ಕಾಮ. ಅವೇ ಐನು ವಿಕಾರುಡು ಮುಖ್ಯವಾಯಿನ ಬೀಜವಾದುಂಡು. ಬೀಜಡ್ದು ಕುಡ ಕ್ರೋಧ ಲೋಭ ಮೋಹ ಅಹಂಕಾರ ಇಂಚಿನವು ಉತ್ಪತ್ತಿಯಾಪುಂಡು. ಐದು ಮನುಷ್ಯರನ ಬುದ್ಧಿ ಭ್ರಷ್ಟವಾದ ಬಿಡ್ಪುಂಡು. ಇತ್ತೆ ಅವೇ ಬುದ್ಧಿಡು ಜ್ಞಾನದ ಧಾರಣೆ ಆಪುಂಡು. ಏಪ ಜ್ಞಾನದ ಧಾರಣೆ ಸಂಪೂರ್ಣವಾದ ಬುದ್ಧಿಡು ಧಾರಣೆ ಆದು ಬಿಡ್ಪುಂಡೋ ಅಪಗನೆ ವಿಕಾರದ ಬೀಜ ಸಮಾಪ್ತಿಯಾದ ಬಿಡ್ಪುಂಡು. ಬಾಕಿ ಸನ್ಯಾಸಿ ಅಂತೂ ತೆರಿವರೇರು. ವಿಕಾರನು ವಿಕಾರನು ವಶ ಮಲ್ಪೆರಗೋಸ್ಕರ ಮಸ್ತ್ ಕಠಿಣವಾಯಿನ ಪಾತೆರಾದುಂಡು. ಇತ್ತೆ ಈ ಜ್ಞಾನವಂತೂ ಸನ್ಯಾಸಿಲ್ಡ ಇಜ್ಜಿ ಆಯ್ದವರ ಇಂಚಿನ ಶಿಕ್ಷಣನು ಕೊರ್ಪುನಿ ಎಂಚ ಕೇವಲ ಅಂಚೆನೇ ಪನ್ಪೆರು. ಮರ್ಯಾದೆ ಡುಪ್ಪುಲಿ ಆಂಡ ಸತ್ಯವಾಯಿನ ಮರ್ಯಾದೆ ಓವಾದುಂಡು. ಆ ಮರ್ಯಾದೆ ಅಂತೂ ಇತ್ತಿತ್ತೆ ಸಮಾಪ್ತಿಯಾದ ಬಿಡ್ತುನು. ಆ ಸತ್ಯಯುಗಿ ತ್ರೇತಯುಗಿ ದೇವಿ ದೇವತಾ ಮರ್ಯಾದೆ ಓಳುಂಡು. ಅಕುಲು ಗೃಹಸ್ಥೊಡಿತ್ತುಂಡಲ ನಿರ್ವಿಕಾರಿ ಪ್ರವೃತ್ತಿಡು ಉಳ್ಳೇರು. ಇತ್ತೆ ಆ ಸತ್ಯವಾಯಿನ ಮರ್ಯಾದೆ ಓಳುಂಡು. ಇತ್ತೆತ್ತೆ ಅಂತೂ ಉಲ್ಟಾ ವಿಕಾರಿನ ಮರ್ಯಾದೆನು ಪಾಲನೆ ಮಲ್ತೊಂದುಲ್ಲೇರು. ಒರಿಯೊರಿಯಗುಲ ಸಹ ಅಂಚಿನನ್ನೇ ಕಲ್ಪವೇರು. ಮರ್ಯಾದೆಡು ನಡಪುಲೆ ಪಂದು ಮನುಷ್ಯರನ್ನ ಸುರುತ್ತ ಕರ್ತವ್ಯದಾದುಂಡು. ಐನಂತೂ ಏರ್ಲ ತಿರಿಯೊಂದಿಚೇರು. ಮರ್ಯಾದೆ ಓಲುಂಡು ಅತ್ತಂಡ ಮರ್ಯಾದೆಡು ಉಪ್ಪುಲೆ ಪಂದಾತೆ ಪ್ರಚಾರ ಮಲ್ತೊಂದು ಉಪ್ಪೇರು. ಆತೆ ಅಂಡ ಈತ್ ತೆರಿಯೊಂಜೇರು ಮನುಷ್ಯರು ಸುರುತ್ತ ಮರ್ಯಾದೆ ಹೂವಾದುಂಡು. ಮನುಷ್ಯರನ್ನ ಸುರುತ್ತ ಮರ್ಯಾದೆ ಆದುಂಡು ನಿರ್ವಿಕಾರಿಯಾದುಪ್ಪುಣಿ. ಒಂಚು ವೇಳೆ ಯಾರನೊಟ್ಟಿಗೆ ಅಂಡಲ ಇಂಚಕ್ಕೆ ನೋಡು ನಿಕುಲು ಈ ಮರ್ಯಾದೆ ಅಂತೂ ಉಪ್ಪರಾಮ್ ಪಂಡ ಮರ್ಯಾದೆ ಲೆಕ್ಕ ಉಪ್ಪರಾಮ್ ಅಂತ ಅಪಗ ಪಂದು ಬಿಡ್ಪೇರು. ವರ್ತಮಾನದ ಈ ಕಲಿಯುಗಿ ಸೃಷ್ಟಿಡು ನಿರ್ವಿಕಾರಿಯಾದುಪ್ಪುನ ಸಾಹಸನೇ ಇಜ್ಜಿ. ಇತ್ತೆ ಬಾಯಿರ್ದು ಪನ್ಲೆ ಮರ್ಯಾದೆ ಓಲುಂಡು ಅತ್ತಂಡ ಮರ್ಯಾದೆ ಡುಪ್ಪುಲೆ ನಿರ್ವಿಕಾರಿಯಾದುಪ್ಪುಲೆ ಇಂದೆರ್ದಂತೂ ಏರ್ಲ ಸಹ ನಿರ್ವಿಕಾರಿಯಾದ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿರ್ವಿಕಾರಿಯಾದುಪ್ಪುನಕ್ಕೆ ಸುರುಕು ಈ ಜ್ಞಾನದ ಕಡ್ಗೊಡ್ದು ಈ ಐನು ವಿಕಾರದ ಬೀಜವನ್ನು ಸಮಾಪ್ತಿ ಮಾಡ್ಬೋದು. ಅಪಗಣೆ ವಿಕರ್ಮ ಭಸ್ಮಾಯರೆ ಸಾಧ್ಯ ಆಪುಂಡು. ಎಡ್ಡ ವಿಷಯ. ಓಂ ಶಾಂತಿ.